ಹಾಯ್ ಮಾತಾರೆಗಳು ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಗೈಸ್. ಇನಿತ ವಿಷಯದಾದ ಬಂಡ ನಮ್ಮ ಇತ್ತೆ ಅಳಿಯೂರು ಬಿದರನುಲ್ಲ ವಿಷಯದಾದ ಬಂಡ ನಮ್ಮ ನಾವು ಇನಿ ದೇವಲೆಗ್ ಪರ್ವ ಅಂಚೆತ್ತೆ ನಮ್ಮ ಪೋನುಲ್ಲ ತಿಂಗ್ಳಿತ್ತ ಬತ್ತು ರೀಚ್ ಆಯ ಮತ್ತೆ ಪೂಜೆದ ಭಟ್ರು ವೈದ್ಯರಾಜ ಗೊತ್ತಿದೆ ನಾನು ತೂ ಹೊಡಿ ತಡೆ ಹೋದು ಬೇಸಂಗ್ ಪೂಗೆ ತೊಂದ್ರೆ ಅಳಿರು ಪೇಟೆಗೆ ಬತ್ತ ಒಂಜಿ ಪರ್ವ ಏನಿತ್ತನಲ್ಲ ದೇವಲ್ಲ ಒಂಜಿ ಕೆಲಸ ಇತ್ತನಲ್ಲ ಕೇಪುದ ಮೈನ್ ಬೋರ್ಡ್ ಹಾಪುದು ಅಂಚೆ ಈತ ತಿಕ್ಕಂಡು ನಾಡೊಂದುಲ್ಲ ಒಳ್ಳೆ ಇತ್ತುಂಡ ಬಲ್ಲೆ ಬಲ್ಲೆ ಹೋಗಿ ಹರಂದಿ ಇಂಪೇರು ಗೊತ್ತಂಗ ಹರಂದಿ ಹೆಂಗ್ ತಿನ್ನಂದಿತ್ತ ಆಯ್ತು ಕೇಪುದ ಹರಂದಿ ಅಲ್ಪ ಇಲ್ಲ ಸ್ವಲ್ಪ ಬಂದ್ಪೇರು ಮಾರ ಆಯ್ತು ಹೂಪುನು ಊರೋಪೆ ಮುರಂದು ತಾನ ಬರ್ತಿದೆ ಊರು ಏತು ಗಂಟೆ ಇವರು ಏತು ನಿಮಿಷ 15 ನಿಮಿಷ ಮಿತ್ತುಂಡು 15 ನಿಮಿಷ ಮಿತ್ತುಂಡ ಇಪ್ಪನೇ 15 ನಿಮಿಷ ಮರ ಯಾನ ತಗೊಂಡು ಮಲ್ತು ಏ ಬಿಡ್ಸಿ ಬಿಡ್ಸಿ ನಿಂಗೆ ಬೇಗತ್ತೀನಿ ಮಿರಪ್ಪು ಮಿರಪ್ಪು ಸಾರಿ ಮಿರಪ್ಪು ಬಲೆ ಬಲೆ ಬಜಿಲ್ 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 ನನ್ನ ಬಜಿಲು ಮಾಡಿದೆ ಬೇಜಾರು ಬೈತೆ ಬೇಜಾರು ಬೈತೆ ಆಪುಜಿ ಬಂಡ ಆಪುನೇ ಇಜ್ಜಿ ಮ್ಯಾಚ್ ವರ ಬೈದ್ನಿ ಮಾನಸಿಕ ಮನದ ನೀ ಮೂಜಿದಿ ನೀಚಿಗೆ ಬೊಕ್ಕದುನ್ನಾಗ ಮೂಲುಲ್ಲೆಗೆ ಬಿಲ್ವೆ ಈಗ ಫೋಟೋ ಕಾಟ್ಬಿಡು ಬಿತ್ತೀರು ಬಿತ್ತಿ ಮ್ಯಾಚ್ ಗೋಪರ ಇರೋಲ್ಲ ಇಟ್ಟಿದೆ ಓ ದೇವರೇ ಇಂಕಿ ದಯಿಂಚಿನ ತುಂಬ ತತ್ತಿಕೊಂಡು ವಿருந்து ಎನ್ನ ಗ್ರಾಚಾರಣೆ ಸರಿ ಹಲೋ ಸಂಜಾತನ್ನ ಪಾಡುತ್ತೆ ಅಡಿಕಾಯ್ತು ನಂಗೆ ಅಲ್ಪ ದಿಲ್ಲ ಅಲ್ಪ ಎಣ್ಣೆ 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 ತಂದಿದ
ಗೊತ್ತು ಮಾರ ಹೌದು ಅದೇ ಬಚ್ಚಿರನ್ ಸುರ್ಕುರಡಿಗೆ ದೂರ ಏನು ಪಾತಿಲ್ಲ ಸಬ್ಸ್ಕ್ರೈಬ್ ಮಾಡಿ ಪರವಾಗಿಲ್ಲ ಸಬ್ಸ್ಕ್ರೈಬ್ ಇದನ್ನ ಶೇರ್ ಮಾಡಿ ಲೈಕ್ ಮಾಡಿ ಸಬ್ಸ್ಕ್ರೈಬ್ ಬೊಕ್ಕ ತೆಪ್ಪಲೆ ಇನ್ನೊಂದು ಕೊರಿ ಹಾಕ್ಬೇಕು ಸಿಕ್ಕಿ ಫ್ರೂಟ್ಸ್ ಇನ್ನೇನು ಮತ್ತೆ ಜಾಸ್ತಿ ತಿನ್ನೋದು తెలికే పడమనండి ఎస్ ಜಾಸ್ತಿ ಇತ್ತಲೇ ದೇವನ್ನಗ ಸಾರ್ವಜನಿಕರಿಗೆ ತೂನಾಗ ಇನ್ನು ತಿಳಿಕೆ ಎಡ್ಡಂಡು ಪಾಡುವನಾಗೆ ಎಂಡೆ ಪಾಡುವನ ಕೇಂದ್ರ ಪಡಿಸೋದು ಗ್ಲಾಸ್ ಪತ್ತದಿಲ್ಲ
ಪೂರ ಇವಕ್ಕ ಬತ್ತಿ ಗೈಸ್ ಎಂಗ್ಲ ಪೂಜೆ ಪೂರ ಆದ್ ಎಂಗ್ಲಿ ತಿಲ್ಲ ಪಿದಾಡಂದಿಲ್ಲ. ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ. ಅಂಚನೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಬಾಯ್.